ಹಾಯ್ ಫ್ರೆಂಡ್ಸ್, ಯಾನ್ ನಿಖಿಲ್ ನಮ್ಮಕ್ಕಿದ ಅಶ್ವಿನ್ ಕಯ್ಯಾರ್ ಇನ್ನಿದಾದ ಪಂಡ ದಸರಾ ಅಂಚ ಕುದ್ರೋಳಿಗೆ ಬೊಕ್ಕ ಇಡೆ ಮಂಗಲದೇವಿ ಓಡೋದು ಒಂದು ಪ್ಲ್ಯಾನ್ ಮಲ್ತು ಬೈದ ನಮ್ಮ ಫ್ರೆಂಡ್ಸ್ ನಕಲು ಫ್ಯಾಮಿಲಿದಕ್ಲು ಮಾತ ಉಳ್ಳೇರು ಅಣ್ಣನಕಲು ಮಾತ ಉಳ್ಳೇರು ಬೇಕುಲ್ಲೇ ಐತೆ ಓಪಿನಿ ಇತ್ತೆ ನಾವು ಮಾರನಮಿ ಕಟ್ಟೆಡುಲ್ಲ ನಮ್ಮ ಮುಲ್ಪಾದ ಓಪಿನಿ ಸಿದ್ದಾಡಿಯಾ ಹೋಯತ್ತಾ ರೇಸ್ ಪಾಯ್ ನಮ್ಮ ಗಣೇಶ ಅಣ್ಣ ಅಲ್ಪ ಪಡಿಕಾಯಿ ಪೇರ ಹೋಗ್ತೀರಿ ಹೂ ಅಲ್ಪ ಒಳ್ಳೇರು ಒಂಚೂರು ಫೇಮಸ್ ಮಲ್ಪ ಕತಾರೆಣ್ಣು ಆರಂಚನೆ ಓಡೋಳು ಇಂಚ ಪೋಪಿನಿ ಮಲ್ಲೇಜಿ ನಮ್ಮ ಐತೆ ನಡ್ತೊಂದು ಪೋಪಿನಿ ಒಂಜಿ ಗ್ರೌಂಡ್ ದಿಕ್ಕಿಂದ ಮುಲ್ಪ ಪಾರ್ಕ್ ಮಲ್ತಾ ಈ ಗ್ರೌಂಡ್ ಏರ್ಲ ಇಜ್ಜೇರು ಅಂಚೈನಟ್ಟು ಇಂಥ ಒಟ್ರಾತಿ ಬತ್ತು ಪಾರ್ಕ್ ಮಲ್ತಾ ಮಲ್ಲೆಜ್ಜಿ ನಾನೈತೆ ಏರ್ ಮತ್ತು ಒಳ್ಳೆರು ಅಂತ ಅಲ್ಪ ಫ್ರೆಂಡ್ಸ್ನ ಕೊಲ್ ತಿಕ್ವೇರ ಹತ್ತು ಆಟಿಡಕ್ ದಾಯಕ್ ಜನಸಾಗರ ಮುಲ್ಪ ಒಂಜಿ ಪೊಣ್ಣಲ್ಲ ದೊಜ್ಜಿ ಬೇಕು ಕಾಲ ನುಡಿಸಿ ಬರ್ರೆ ಒಂಚೂರು ರೆಸ್ಪೆಕ್ಟ್ ಇತ್ತಿನ ಕಮ್ಮಿ ಅವು ನಮ್ಮ ಕುಡ್ಲಾಡ್ಲಿಲ್ಲ ಕಾಸರೋಡ್ಲಿಲ್ಲ